ಸೊ ಇತ್ತೆ ಕರ್ಬ ಬೆಚ್ಚ ಮಂತೊಂದುಲ್ಲ ಒಟ್ಟೆ ಮಲ್ಪಾರ ಮೂಲು ರಮೇಶಣ್ಣ ಹೆಂಗೊಂದು ಪೊಟ್ಟೆ ಬೋಡಿತ್ತಾನೆ. ಹಾಯ್ ಹಲೋ ನಮಸ್ಕಾರ ಇಂಚೊಲ್ಲಾರ್, welcome back to my YouTube channel. ಎಂಕ್ಲೆ ನೀ ದೆಂಜಿ ಪತ್ತರ ಒಂಜಿ ಟ್ರ್ಯಾಪ್ ರೆಡಿ ಮಂತೊಂದುಲ್ಲ. ಟ್ರ್ಯಾಪಿಗೆ ಬೋರ್ಡ್ 4 ಇಂಚಿದ ಒಂಜಿ ಪೈಪು ಬೊಕ್ಕೊಂಜಿ 2 ಲೀಟರ್ದ ಖಾಲಿ ಸ್ಪ್ರೈಟ್ದ ಬಾಟ್ಲ್. ನಮಿತ್ತ ಸುರುಮನ್ಪುಗ ಒಂಜಿ ದೆಂಜಿ ಪತ್ತರ ಒಂಜಿ ಟ್ರ್ಯಾಪ್. Let's go. ಸುರುಕು ನಮ್ಮ ಈ ಬಾಟ್ಲ್ನ ರಡ್ಡ್ ಭಾಗ ಮಲ್ತೊನೋಡು. ಸೊ ನಡುರ್ದು ಕೊಯ್ಯೊ ನೋಡು ಸುರುಕು. ದೋಸ್ತಿಲೆ ಎಂಕ್ಲೆ ಇತ್ತೆ ಬಾಟ್ಲನ್ನು ಕಟ್ ಮಲ್ತಾಂಡೆ. ಕಟ್ ಮಲ್ತದೆ ನೆಕ್ಕದುಲೆ ಇಂಚ ಒಟ್ಟೆ ದೆಪ್ಪೊಡು. ಒಟ್ಟೆ ದೆತ್ತದು ಈ ಪೈಪ್ ಇಂಚ ಕುಲ್ಲಾವಡು. ಇಂಚ ಕುಲ್ಲಾದುಂಡತ್ತೆ ಮೂಲು ಪಿರ ರಡ್ಡ್ ಒಟ್ಟೆ ದೆಪ್ಪರ ಉಂಡು. ಮೂಲು ಒಟ್ಟೆ ದೆಪ್ಪೊಡು. ಮೂಲು ಒಟ್ಟೆ ದೆತ್ತದು ನೆನ್ನೆ ಇಂಚ ಫಿಕ್ಸ್ ಮಲ್ತದೆ ಕಟ್ಟಾರುಂಡು. ಇಂಚ ಫಿಕ್ಸ್ ಮಲ್ತದೆ ಮೂಲು ಇಂಚ ಕಟ್ಟಾರುಂಡು. ಇಡೇಗಲ ಇಡೇಗಲ ರಡ್ಡ್ ಸೈಡ್ಲ ನೀರಿನ ಫೋರ್ಸ್ ಬರ್ತದೆ. ಇಂಚ ಇದೇ ಬರಿಯರ ಬಲ್ಲಿತ್ತಿ ಉಲಾಯಿಲ ಇಂಚ ಬೇರೆ ಬಲ್ಲಿತ್ತ ಅಂಚ ಕೊಡೋದ್ ಮೇಲೆ ಕಟ್ಟಬೇಕು. ಸೊ ಇತ್ತೆ ಕರ್ಬ ಬೆಚ್ಚ ಮಂತೊಂದುಲ್ಲ ಒಟ್ಟೆ ಮಲ್ಪಾರ. ಮೂಲು ಒಟ್ಟೆ ಅವು ಮುಲ್ಪ ಒಟ್ಟೆ ಆಂಡೆ. ಮೂಲು ಪೂರ ಒಟ್ಟೆ ದೆಪ್ಪೊಲಿ. ಮುಲ್ಪ ಮೂಲು ಮೂಲು ಪೂರ ಒಟ್ಟೆ ದೆಪ್ಪೊಲಿ. ನೀರು ಪೋಡತಿ ಅಂಚ. ಅಂಚಿದ ಪಾಡ್ಯನ ದೋಸ್ತಿಡೆ ಒಟ್ಟೆ ಇರ್ತದೆ, ನೆಕ್ ಒಟ್ಟೆ ಇರ್ತದೆ. ಬಲ್ಲು ಕಟ್ಟದಾಂಡೆ ಈ ಬಲ್ಲು ಕಟ್ತಾನೆ ಫಿಕ್ಸ್. ನನ್ನ ಇದು ನೀರು ಪೊಗ್ಗುದು ಪೋವಂದಿನ ಫಿಕ್ಸ್ ಮಲ್ತ. ನನ್ನ ನೆತ್ತ ಕುಡೊಂಜಿ ಭಾಗ ಮೂಲು ಉಂಡ್ಕೊಂಡು ಕಟ್ ಮಾಡ್ಬೋದಲ್ಲ. ನೆನ್ ಕಟ್ ಮಾಡ್ತದೆ. ನೆಕ್ ಒಂಜಿ ಶೇಪ್ ಕೊರಿಯರ್ ಉಂಡು. ಇತ್ತೆ ಕಟ್ ಮಲ್ತ ನಾವು ಎಂಕ್ಲು ಉಲಾಯಿ ತಿಕ್ಕದ ಒಂಜಿ ತಿಕ್ಕದ ತುಲೆ ಒಂಜಿ ತಿಕ್ಕದ ನಾನೊಂಜಿ ಕುಡೊಂಜಿ ಐನ ಮೇಲೆಗೆ ಮಿತ್ತಿಗೆ ತಿಕ್ಕ ಒಂದುಲ್ಲ. ಇಂಚಿನ ಇಂಚಿನ ಉಂಡತಿ ರಡ್ಡ್ ಮಲ್ತ. ಎಂಕ್ ರಡ್ಡ್ ಮಲ್ತದೆ. ರಡ್ಡ್ ಬಾಟ್ಲ್ ಯೂಸ್ ಮಲ್ತ. ಇಂಚ ಮೇಲ್ಡ್ ತಿಕ್ಕದು ಅವು ಅವು ಉಲಾಯ್ಡ್ ಇಪ್ಪುಂಡು, ಒಂದು ಮೇಲ್ಡ್ ಇಪ್ಪುಂಡು. ದಯ ಬಂಡ ರಡ್ಡ್ ತಿಕ್ಕ ಉಂಡು. ದಯ ಬಂಡ ಡೆಂಜಿ ಪೋಯಿನವು ಪಿರ ಬರಿಯರ ಬಲ್ಲಿ ಬಂಡದು ಇಂಚ ರಡ್ಡ್ ತಿಕ್ಕ ಒಂದುಲ್ಲ. ದೋಸ್ತಿಲೆ ಬುಕ್ಕೊಂಜಿ ತುಲೆ ಅಂತ ಪೂರಿ ಟ್ರ್ಯಾಪ್ ಮಲ್ತಿದೆ. ಸಿಲಿಂಡರ್ ಶೇಪ್ ಬಾರಿ ಶೋಕ್ ಉಂಡು. ಫುಲ್ಲು ಇಂಚು ತುಲೆ ಎಂತ ಫುಲ್ಲು ಮಲ ಮಲ್ಲ ಹೊಟ್ಟೆದ. ಈ ಸೈಡ್ ಒಂಜಿ ಎಲೆ ಎಲೆ ಹೊಟ್ಟೆ ಫುಲ್ ಬಂದ್ ಮಲ್ತದ್ದೇರೆ. ಈ ಸೈಡ್ ದಾದ ಪಂಡ ನೆಟ್ಟೆ ವೇಸ್ಟೇಜ್ ಕೋರಿದ ವೇಸ್ಟೇಜ್ ಮೂಲ್ ಪಾಡ್ನ. ಓ ಮುಲ್ ಈ ಸೈಡ್ ಎಂಡ್ ಮೂಲು ಎಂಡ್ ಪಾಡ್ದು ಮುಲ್ಪ ಮೂಲು ಎಂಡ್ ಪಾಡ್ದು ಮುಲ್ಪ ನಡುಟು ನೆನ್ ಇಂಚ ದೀಡ್ನ ಇಂಚ ನೇಲ್ಪದು ನೇಲ್ಪ ನೀರ್ದು ದೀದೆ ಮುಲ್ಪ ನೇಲ್ಪ ಇಂಚ ಕಟ್ಟುವ. ನೆನ್ ಮುಲ್ಪ ಕಟ್ಟದೆ ಮೂಲು ಬಾ ಒಂಜಿ ಬಾಯಿ ಉಂಡು. ಬಾಯಿ ಕೊರ್ಲೆ ಆಯ್ನ ಅಡ ಕೊರ್ಲಿಗೆ ಬಾಯಿ ಕೊರ್ಲೆ. ಎಂದು ನನ್ನ ಬಾಯಿ ವೇಸ್ಟೇಜ್ ಅಲ್ಲ ದೀದ ಆಯ್ನ ದುಕ್ಕ ನೆನ್ನೆ ಇಂಚ ಫುಲ್ ಬಂದ್ ಮಲ್ಪೊಡು. ದೆಂಜಿ ಉಂಡತೆ ನೆಟೆ ಪೋಪುಂಡು. ಪೋದು ರಿಟರ್ನ್ ಇಡೆ ಮುಟ ಬರ್ಪುಂಡು, ಸೈಡ್ ಮುಟ. ಅಂಡ ಈ ಬಾಯಿಡೆ ಬರ್ಪುಜಿ. ಒಂಜಿ ಬಾರಿ ಶೋಕ್ ಆಪುಂಡು. ನಮ್ಮ ಮನೋಜ್ ಮಲ್ಪೆರ್, ಮನೋಜ್ ಗಿರೀಶ್ ಇರ್ತಾರೆ. ಎಂಕಲ್ನ ಒಂಜಿ ಟ್ರ್ಯಾಪ್ ರೆಡಿ ಆಂಡ್. ಐಕ್ ದುಮ್ಮು ಮಲ್ತನ ರಡ್ಡ್ ಪೈಪುದ ಟ್ರ್ಯಾಪ್ ರೆಡಿ ಉಂಡು. ಕುಡೊಂಜಿ ಮೆಶ್ ರೆಡಿ ಉಂಡು. ನನ ಇತ್ತೆ ಎಂಕುಲು ಉಬಾರ್ ಪೋದು ಉಬಾರದ ಕೋರ್ದಂಗಡಿ ಪೋದು ಕೋರಿದ ಪೊಟ್ಟೆ ಪತ್ತಾರಲ್ಲ. ಸೊ ನಮ್ಮ ಇತ್ತೆ ಪೋಯಿ ಉಬಾರ್ದು. Let's go. ರಮೇಶಣ್ಣ ಹೆಂಗೊಂದು ಪೊಟ್ಟೆ ಬೋಡಿತ್ತಾನೆ ಕಾಲಿಯಾ. ಶ್ಯಾ ದೋಸ್ತರ ನಮ್ಮ ಇತ್ತೆ ಪೊಟ್ಟೆ ಪೋದು ಪದಾರ್ಥ ಕೆಜಿರ್ದು ಕೇಂಡ ಕೆಜಿಡ್ ಇಜ್ಜಿ ಬಂಡೇರು. ಅಂಚ ಬರಿತ ವಿಶ್ವಾಸಕ್ಕೆ ಪೋದು ಕೊಣತ್ತದ ಇತ್ತೆ. ನನ ಸೀದ ಪೋಯಿ ನಮ್ಮ ನಮ್ಮ ಅಲ್ಪ ಪೈಪ್ ದೀತ ಪೂರಿ ಅಡೆ ಪೋಯಿ. ದೋಸ್ತಿಲೆ ಮುಲ್ಪದೆ ಮುಲ್ಪಾಡ್ದ ಎಂಕ್ಲಿತ್ತೆ ಬಲ್ಲು ಸುರಿತ. ಬಲ್ಲು ಸುರಿ ನಾವು ನೆತ್ತ ಉಲಾಯಿಡ ಬರ್ತದೆ. ಇಡೆ ಬರೀದನೆ. ಮೂಲಿತ್ತೆ ಬಲ್ಲುಂಡು ಮುಲ್ಪರ್ದ ನಮ್ಮ ಇತ್ತೆ ಮೂಲು ಪೊಟ್ಟೆ ಕಟ್ಟದು ನಮ್ಮ ಬಲ್ಲುನು ಆ ಸೈಡ್ ಒಯ್ಪುವ ಆ ಸೈಡ್ ಒಯ್ಪುನಾಗ ಪೊಟ್ಟೆ ಮೂಲು ಒಂದುಂಡು ಮೂಲು ಮುಲ್ಪ ಒಂದುಂಡು ಇತ್ತೆ ಪೊಟ್ಟೆ ಮೂಲುಂಡು ಬಲ್ಲು ಐತು ಮೂಲುಂಡು ನನ ಇತ್ತೆ ಇಡೆಗ್ ಕೋಲ್ ಕಟ್ಟುವ ಪೊಟ್ಟೆ ತಿರ್ತು ಜಾರನ್ನ ಲೆಕ್ಕ ದೋಸ್ತಲೆ ಪೊಟ್ಟೆ ಪಾಡ್ದಾನ ನೆಕ್ ಇತ್ತೆ ಪೊಟ್ಟೆ ಮೂಲುಂಡು ಪೂರ ರೆಡಿ ಉಂಡು ನನ ನೆನ್ನೊಂಜಿ ತಿಕ್ಕವನ ಕೋಣೊಂದು ದೀಪನ ಪಾಡಿ ನೀರು ಪಾಡ್ನಿರ್ದೊಕ್ಕ ಪೊಟ್ಟೆ ಮಿತ್ತು ಬರ್ಪುಂಡತೆ ಐಕ ನಡುವು ಟಿಪ್ಪರ ಬೋಡದು ಅಂಚಿಗ್ಲ ಇಂಚಿಗ್ಲ ಬಲ್ಲಿ ಬಾರ್ದು ನಡುವುக்கு ಕಟ್ಲೆ ಮಲ್ತದೆ ಎಂಕ್ಲೆ ನಮ್ಮ ಕೂರಿಡಿ ಅಂಚೆ ಇಪ್ಪುನ ಅಂಚನೆ ಇಂಚ ಪಾಡೋಣ ನೆನ್ನ ದೋಸ್ತಲೆ ನನ್ನ ಕಟ್ಟದಾಂಡು ಜೋರು ಬರ್ಸಾರನ್ನುಂಡು ನನ್ನ ಅವಳ ಕಟ್ಟದಾನ ಪೂರ ರೆಡಿ ಆಂಡು ನನ್ನ ಸೀದಾ ತೋಡುಗು ಪೋಯಿ ನನ್ನ ಬಿಯರನೆ ಪೋಪುನ ಪೋಯ್ ಬಲೆ ಹೊಟ್ಟೆ ಮೂಲು ನೆನ್ನ ಉಲ್ಟ ದಿಯರ ಬಲ್ಲಿ ಗೊತ್ತಂಡೆ ನೆತ್ತ ಸ್ಮೆಲ್ ತಿರ್ಚು ಜತ್ತೊಂದು ಪೋಡು ಅಂಚ ಈ ಸೈಡ್ ಮಿತ್ತು ದೀಪ ಅಂಕ್ಲೆ ದೋಸ್ತಿಲ್ಲ ಎಂಕ್ಲಿತ್ತ ಪೈಪ್ ನೆಟ್ಟ ಇತ್ತ ಪೈಪ್ ಉಂಡು ಪೈಪುದ ಮೇಲೆ ರಡ್ಡ್ ಕಲ್ಲು ದೀತ ಬೊಕ್ಕೊಂಜಿ ಇಂಚ ಬಲ್ಲು ಕಟ್ಟದ ಬೊಕ್ಕ ಎಂಕ್ಲು ಬುಕ್ಕ ಬರ್ಪಣೆ ತೂಯರ ಒಂಜಿ 10 ಗಂಟೆ ಆನಾಗ ಇತ್ತೆ ಗಂಟೆ 5:30 ಒಂದು ಬರ್ತದೆ ನನ್ನ ರಡ್ಡ್ ನನ್ನ ರಡ್ಡ್ ದಿಯರ್ ಉಂಡು ರಡ್ಡ್ ದೀದ್ ರಡ್ಡ್ ಪೈಪುದ ದಿಯರ್ ಉಂಡು ಬೊಕ್ಕೊಂಜಿ ಆ ಪಚ್ಚೆನ ಮೆಶ್ಶದ ಒಂಜಿ ದಿಯರ್ ಉಂಡು ಪೋಯ್ ಬಲೆ ಮಿತ್ತುಗು ಪೋಯ್ ಮಿತ್ತ ದಿಯೊಂದು ವರ್ಕ ದೋಸ್ತಿಲ್ಲ ಕಡೆ ಎಂಕ್ಲ ಮಲ್ತನ ಪೈಪ್ ಮೂಲು ದೀತ ಮಕ್ಕೆ ಬೊಲ್ಲಬಾತ್ಗೆ ಪೋವಂದಿನ ಲೆಕ್ಕ ರಡ್ಡ್ ನಾಲ್ ಕಲ್ಲು ದೀತ ಅದಕ್ಕೊಂದು ಕಲ್ಲು ಒಯ್ತು ಕಟ್ಟದ ಐತೆ ಮನ ಬುಕ್ಕ ಬರ್ಕ ಎಂಚ ಎಂಚ ಉಂಡಾದ ತೂಕ ನಮ್ಮ ರಡ್ಡು ಒಂಜಿ ಮೆಚ್ಚಿದಲ ಒಂದು ಪೈಪುದಲ ಪೋಯಿ ನಾವು ಮಿತ್ತು ಪೋಯಿ ಮಿತ್ತು ದೀವೊಂದು ಪೋಯಿ ಪೈಪ್ ದೋಸ್ತಲೆ ಮೂಲೊಂದು ದಿಯ ಮೂಜಿನ ಎಪ್ಪುಡು ಮೂಲು ದೀತ ನನ ನನ ಒಂಜಿ ಮೆಶ್ ಒಂಜಿ ದಿಯರ ಪೋಯಿನ ಮಾಡಿ ಮಿತ್ತು ಪೋಯಿ ಬಲೆ ದೋಸ್ತಿಲೆ ಎಂಟ್ರಿತ್ತೆ ಮೆಶ್ ಮೂಲು ದಿಯೊಂದುಲ್ಲ ಲಾಸ್ಟ್ ಪೈಪ್ ಪೂರ ದೀದಾಂಡ್ ನನ್ನ ಮೆಶ್ ಒಂಜಿ ಬಾಕಿ ದಿಯರ ಸೊ ಎನ್ನಿತ ಕಟ್ಟದ ನನ್ನ ಪೋಪುನಿ ದೋಸ್ತಿಲೆ ಪೂರಿ ಪೂರ ದೀದಾಂಡೆ ಪಚ್ಚದ ನೆಟ್ಟದ ಉಂಡದ ಮೆಶ್ಶದ ಅವಳ ಪೂರ ದೀದಾಂಡೆ ನನ್ನ ನೆಕ್ಸ್ಟ್ ವೀಡಿಯೋ ತೂಕ ಪಾರ್ಟ್ 2 ಡೆಂಗಿ ಎಂಚ ತಿಕ್ಕುನು ಎಂಚ ದೆಪ್ಪ ಪೂರ ನೆಕ್ಸ್ಟ್ ವೀಡಿಯೋ ತೂಕ. Thank you all, bye bye, ಮಾತೆರೆಗ್ಲ bye.